ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಸೇರಿದಂಚ ಮಾತೆರೆಗ್ಲ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬಾರಿ ಎಂಗ್ಲ ಮೋಕೆಡ್ ಎತ್ಕೊಂಡಲ್ಲ ಯಾನ್ ನಿಗಲ್ನ ವಿಜಯ್ ವಿನೀತ್. ಸೊ ಇನಿತ ಕಾಮಿಡಿ ಸಂತೆ ಬತ್ತು ಬೂರ್ದುನು ನಮ್ಮ ಊರುಡೆ ನಮ್ಮ ಕುಡ್ಲಡೆ ಬಾರಿ ಒಂಜಿ ಮೇನ್ ಸೆಂಟರ್ಡ್ ಉಪ್ಪುನಂಚಿನ ಒಂಜಿ ಜಾಗೆ ದಟ್ ಈಸ್ ಬೆಸೆಂಟ್ ಇನ್ಸ್ಟಿಟ್ಯೂಷನ್. ಮೂಲು ಡಿಗ್ರಿ ಕಾಲೇಜ್ ಉಂಡು, ಮೂಲು PU ಉಂಡು, ಮೂಲು ಹೈಸ್ಕೂಲ್ ಉಂಡು, ಅಂಚನೆ ಬೇತೆ ಬೇತೆ ಇನ್ಸ್ಟಿಟ್ಯೂಷನ್ ಮೂಲುಂಡು. ಸೊ ಬೆಸೆಂಟ್ ದ ಮಾತೆರೆಗ್ಲ ಎಂಗ್ಲು ಬಾರಿ ಮೋಕೆಡ್ ಎತ್ಕೊನೋದಿಲ್ಲ ಆ್ಯಂಡ್ ಬಾರಿ ಖುಷಿ ಆಪುನು. ಜೋರಾದ ಚಪಾಳೆ ಕೊರತು ಕಾರ್ಯಕ್ರಮ ಒಂಜಿ ಸ್ವಾಗತ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಸ್ ಆ್ಯಂಡ್ ನಿಕ್ಲೆ ಮಾತೆರೆಲ್ಲ ಗೊತ್ತು ನಮ್ಮ ಈ ಶೋ ರನ್ ಆವಡುಂದಾಣ ಕೆಲವು ಸ್ಪಾನ್ಸರ್ಸ್ ಮತ್ತು ಉಲ್ಲೇರ್ ಬಾರಿ ಇಂಪಾರ್ಟೆಂಟ್. ಸೊ ಅಕಲ್ನ ಪುದರ್ ಪನ್ಪುನ ಅಂಚನೆ ಪೊರ್ತು ಆ್ಯಂಡ್ ವಿ ಹ್ಯಾವ್ ಸ್ಪೆಷಲ್ ಪಾರ್ಟ್ನರ್ಸ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, ಅಂಚನೆ UM Renegade and ಅಂಚನೆ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ಸ್ Suchitra and Prabhat Theatre, and also we have Kumble Solar ಗ್ರೀನ್ ಎನರ್ಜಿ ಪಾರ್ಟ್ನರ್. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದೊಟ್ಟಿಗೂ ನಮ್ಮ ಮೋಕೆದ ನಮ್ಮ ಕೈತಲ್ದ ನಮ್ಮ ಭರಿತ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ಅಕಲು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್ಸ್, ಗೋಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ ಜಿ ಮೊಬೈಲ್ ಗ್ಯಾಲರಿ, ಆಪಲ್ ಅಸೆಸರೀಸ್, ಫ್ಲಾಂಟ್, ಕಾರ್ ಡೆಕೋರ್ ಖದ್ರಿ, ಮೋತಿ ಮಹಲ್ ಹೋಟೆಲ್, ರೆನಾಲ್ಟ್, Biomon Hair Replacement, Digital Planet, Red FM, SDM College Ujire and Sharada Ayurveda Hospital. So ಮಕ್ಕಳೇ ಮಾತಾಡಲ್ಲ ಥ್ಯಾಂಕ್ಸ್ ಪನ್ನೊಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಾಡ್ತೊಂದಿಲ್ಲ. ಬಹುಶಃ ನಮ್ಮ ಒಂಜಿ ಪನ್ಪ ಲೈಫ್ ಈಸ್ ಅ ಟ್ರಾಜಿಡಿ ಇನ್ ಬಂದು, ಕೆಲವರು ಪನ್ಪೇರ್ ಲೈಫ್ ಇಸ್ ಅ ಕಾಮಿಡಿ ಇನ್ ಬಂದು. ಬಟ್ ಬಾರಿ ಕ್ಲೋಸ್ ಅಪ್ ನಮ್ಮ ತೂಂಡುಂದಾಂಡ ಲೈಫ್ ಇಸ್ ವೆರಿ ಸೀರಿಯಸ್ ಅಂಡ್ ಟ್ರಾಜಿಡಿ. ಬಟ್ ಲಾಂಗ್ ನಮ್ಮ ತೂಂಡುಂದಾಂಡ ಲೈಫ್ ಇಸ್ ಕಾಮಿಡಿ ಇನ್ ಬಂದು ಏರವ್ರೆ ಮಲ್ಲ ಜನ ಬಂತೇರು. ಎಂಡ ಬಂತಿದ್ದೀರು ಬೇತಾಕಲ್ಡ ಎರಡೆಲ್ಲ ಬಂತೇರು, ಆರು ಎಂಡ ಬಂತೇರು ಅಂಚೆ ಯಾನ್ ನಿಕಲ್ಡ ಬನ್ನೊಂದುಲ್ಲೆ ದೇನು 4 ಜನ ಟಪನೊಲ್ಲಿ ಇದಲ್ಲ ಟೆನ್ಷನ್ ಇದೆ ಅಂಚ. ಓಕೆ, ಸೊ ಇನ್ನಿತ ಎಪಿಸೋಡು ರಡ್ ಟೀಮ್ ದ ಪೈಪೋಟಿ ಆಯರಂಡು. ದ 2 ಸ್ಟ್ರಾಂಗ್ ಟೀಮ್ ಇಸ್ ಗೋಯಿಂಗ್ ಟು ಕಾಂಪೀಟ್ ಹಿಯರ್. ಸೊ ಗೋ ಹಿಲ್ ಸಾಕ್ಷಿ ವರ್ಸಸ್ VNR ಗೋಲ್ಡ್ ಬಂಗಾರ್. ಸೊ ರಡ್ ಟೀಮ್ ದ ಪುದರ್. ಸೊ ಗೋ ಹಿಲ್ ಸಾಕ್ಷಿ ಅಂತೂ ಟಾಪ್ ಡೇ ಉಂಡು, ಟಾಪ್ ಪರ್ಫಾರ್ಮೆನ್ಸ್ ಕೊರೊಂದು ಬೈದರು ಆ್ಯಂಡ್ ನಮ್ಮ ಯೂಟ್ಯೂಬ್ಸ್ದ ಜಾಸ್ತಿ ಲೈಕ್ಸ್ ಬೈದನು ಆ್ಯಂಡ್ ಶೇರ್ಸ್ ಬೈದನು ಫಾರ್ ಗೋ ಹಿಲ್ ಸಾಕ್ಷಿದ ಪರ್ಫಾರ್ಮೆನ್ಸ್ಗೆ. ಸೊ ಇನಿ ಬೆಸೆಂಟ್ ಕಾಲೇಜ್. ಸೊ ನಮ್ಮ ಎಕಡೆ ಕೇನಿಯಾ ಪೊಣ್ಣುಲ್ ಜಾಸ್ತಿ ತೆಲಿಪೇರ ಆಣುಲ್ ಜಾಸ್ತಿ ತೆಲಿಪೇರ ಅಂತ. ಸೊ ಒಂದುಲ ಕರೆಕ್ಟ್ ನಮಗೆ ಗೊತ್ತಾಗ್ಬಿಡು ಪೊಣ್ಣುಲ್ ಜಾಸ್ತಿ ತೆಲಿಪೇರ ಆಣುಲ್ ಜಾಸ್ತಿ ತೆಲಿಪೇರ ಐತ ಒಟ್ಟುಗು. ಸೊ ನಿಕ್ಲಿಗೆ ಬಂಜಿ ನಿಲ್ಲಿಕೆ ತೆಲಿಪು ನಂಚಿನ ಒಂದು ಅವಕಾಶ ಉಂಡು. ಸೊ ಇತ್ತ ವೇದಿಕೆದ ಮಿತ್ತು ಬರೋದಿಲ್ಲೇರು ಗೋ ಹಿಲ್ ಸಾಕ್ಷಿ ವಿತ್ ಅ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್. ಸೊ ಜೋರಾಯಿನ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಗೋ ಹಿಲ್ ಸಾಕ್ಷಿ ಆನ್ ಸ್ಟೇಜ್. ಇನ್ನೂ ಗುಣವಾಗದ ಗಾಯಗಳಿಂದ ಬೇಸತ್ತಿದ್ದೀರಾ? ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋ ಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. ಅಮ್ಮ ಗುರುಪುರ ಸಂತೆ ಲತಂಬೈದ ಮಾರ ಮಂಡ ಸಮಾಜಂದಿನ ದಾದ ಬಲ್ಪುಡು ಸೋಮಣ್ಣ ನಮ್ಮ ಪರ್ಮನೆಂಟ್ ಜನ 2 ದಿನ ರಾಜ್ಯ ಅಂಚೊ ಜನ ಬಡುತ್ತ ಅಂಚಿನ ಜನ ಮಾರ ನಿನ್ನ ತಿಗಲ್ಲಟ್ಟದ ಆನ್ ಖಾಲಿ ಪೊಂದ ಒಂದೇ ಉಂತುನು ದಾಲ ಬೊರ್ಚಿ ಹೆಚ್ಚ ಇತ್ತ ಟೆಸ್ಟ್ ಮನ್ಪುಗನ ಯಾನ್ ಖಾಲಿ ಉರ್ತಿಲ ಕಾನ್ಪು ಈ ಬೊಟ್ಟಿಲ ಕಾನ್ಪು ಆ ಪಂದವನ ಪೆಟ್ಟು ತುಲ ಶುರು ರೆಡಿ 1 2 3 ಜೋರ್
ಹೆಚ್ಚಿನ ಸರಿ ತೂಲೆಗೆ ಒಂದು 2 ಮೊಟ್ಟೆಯ ಕಥೆ. ಮಂಟ ಸಮಾಜ ಒಟ್ಟಾರೆ ಬಂದವ್ ನಮ್ಮ ರಟ್ಟಿನೆಲ್ಲ ಗೊತ್ತುಜ್ಜ ಅವು ಸೈಯಡಿಯ ವಾದಿ ಮುರಣಿ ರಾಗು ಸೆಟ್ರನಿಲ್ಲಾಗ ನೇಮ ಓದ್ತೀನಿ ಅಲ್ತ ಮಕ್ಕರು ಗೊತ್ತುಂಡ ನಮ್ಮ ವಾದ್ಯದ ಸೆಟ್ ಅಡೆ ಓದ್ತೀನಿ ಅಂಚ ಪೋನಗನೇ ಗೇಟ್ ದಲ್ಪ ಬೊಂಬೈದ ಜೋಕುಲ್ ಮಾರ ರಾಸಿ ಜೋಕುಲ್ ಬತ್ತದು ಒಟಾರ ರೆಂಟ್ ಬತ್ತಿಲ್ಲಕ ಮಂತಿರ್ ಗೇಟ್ ತಲೆ ಪೋಂಡು ಎನ್ನ ವಾದ್ಯದ ಸೆಟ್ ಅಲ್ಪ ತೀಂಡು ಅಕುಲ್ ಇಲ್ಲದ ಅಕುಲ್ ಚಾ ಬರ್ರೆ ಅಂದಲೆತ್ತಿರ್ ಚಾ ಪರ್ದು ಪಿರ ಬತ್ತದು ತೂಪೆ ಎನ್ನ ವಾದ್ಯ ನೆಜ್ಜಿ ಈ ಬೊಂಬೈದ ಜೋಕುಲ್ ಬತಂ ಒದುಕೋಬೋದುಲ್ಲಿ ಆಯ್ ನೇಮ ಕಟ್ಟುನೆ ಬತ್ತದ ಗಗ್ಗರದಿ ಒಂದುಲ್ಲಿ ಆನು ಕುದುನ ತೋಜಿ ವಾದ್ಯ ಜೋಕ್ಲೆನ ಕೈಟ್ ಅವಳು ಪೀ ಪೀ ಪನೊಂದುಲ್ಲಿ ಅಂಚಿನ ಜೋಕುಲ್ ಮಾರ ಈ ಬೊಂಬೈದ ಅವು ಪುರಾಂಡ ಅಂಚ ನೇಮ ಸುರಾಂಡ್ ನೇಮ ಸುರಾಯ್ನೆ ತಟ್ಟು ಜೋಕುಲ್ ಬತ್ತದು ನಲಿಪಿನ ಪೆಟ್ಟು ಮಾರ ಆ ನೇಮ ಕಟ್ಟು ನಾಯಿನೊಟ್ಟಿಗೆ ಜೋಕುಲ್ಲ ನಲಿಪು ಜೋಕುಲ್ ನಲ್ತು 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 ಬಂದ್ಬಿನಿ ಎನ್ನ ಕೈತಲ್ ಬತ್ ಬಂದ್ಬಿನಿ ಅಂಕಲ್ ಅಂಕಲ್ ಪಿಪಿ ಅಂಕಲ್ ಇದು ಪಿಪಿ ಬೇಡ ನಮ್ಗೆ ಡಿಜೆ ಹಾಕಿ ಎಂಚಿನ ಮದ್ವೆ ನೇಮ ದಡೆ ಬತ್ತು ಡಿಜೆಗೆ ಮಾರ ವಾನಮ್ನೆದ ಅವಸ್ಥೆ ಅವಾಂಡ ಪೂರ ಸೈಯಡ್ ನೇಮದಲ್ಪ ಸುರಾನಗ ಎಂಕ್ ವಾದ್ಯ ಗೊಂಜಿ ಪೂ ಪಾಡ್ರೆ ಉಂಡತ್ತ ಒಂಜಿ ಮರ್ಯಾದಿ ಅಕಲ್ ಪಾಡ್ದಿ ನೀವು ಓ ಪೂ ತೂಲ ಸಮ ತೂಲಗೆ ವಾ ಪೂಲ ನುಕ್ಕೆ ಪುಲ ನಮ್ನೆದ ಮಂಡೆ ಸಮಾಜಂದಿನ ಅವ ಅಂಡ ಒಂತೆ ಬರ್ತಾನಾಗ ಒಂಜಿ ಕಾಣಿಕೆ ಅಂದು ಕೊರ್ರೆ ಉಂಡು ಒಂಜಿ ಚಾಕ್ರಿ ದಕ್ಲೆಗ್ ಕೊರ್ತಿನ ತೂಲಗೆ ಮಲ್ಲ ಮಲ್ಲ ರವಿಚಂದ್ರನ್ನ ಯಮ್ಮ ಯಮ್ಮ ನೋಡ್ದೆ ನೋಡ್ದೆ ನೋಡ್ಬಾರ್ದು ಅನ್ನು ನಾ ನೋಡ್ದೆ ದುಣ್ಣ ದುಣ್ಣ ನಾದಿರ್ ದುಣ್ಣ ಹೆಚ್ಚ ದುಣ್ಣ ಅವೇ ಮಲ್ಲ ವಿಚಾರದ ಯಾನ್ ಬೊಂಡವನ್ನಿ ಒಂದು ಮಲ್ಲನ ನೆಡ್ತ ಮಲ್ಲ ಪಿಂಡ ಹೊಡ್ಕೊಂಡ ಉಂಡೆ ಅವೇ ಬನ್ನಿ ವಾನಮ್ನೆದ ಕಾಣಿಕೆ ಕೊಡ್ತೀರಿಯ ಪೂರ ಆಂಡ್ ನೇಮ ಸುರಾದ್ ಆ ಕೇರಿಗ್ ಗಂಧ ಕೊರ್ರೆ ಉಂಡತ್ತ ಗಂಧ ಬುಲೆ ಕೊರ್ನಾಗ ಜೋಕುಲ್ ಪೂರ ಬತ್ತದು ಬೊಂಬೈದ ಲೈನ್ ಉಂತಿಯ ಲೈನ್ ಉಂತುದು ಗಂಧ ಕೊರ್ನಾಗ ಗಂಧ ಕೊರ್ಪುನ ಆ ದೈವ ಕಟ್ಟು ನಗನೇ ತೂವೊಂದುಲ್ಲ ಜೋಕುಲು ರಪ್ಪ ಬತ್ತದು ಉಂತಿಯೇ ಗಂಧ ಕೊರ್ನಾಗ ತೆತ್ತೋನಿಯೇ ಆಕೆಯನ್ನು ಬರಿತಾಡ ಒಂದು ಸಾಧನ ಸ್ವೀಟ್ ಅಂತ ಆತ ಕೆಂಡೆ ತಟ್ಟ ಬಾಯಿಗೆ ಮಾಡಿ ಅಗ್ಗಿನ ಪೆಟ್ಟು ಬರಿಟುಂತದಿ ನಾಂಜೋಳಕ್ಕೇನು ಅಂಕಲ್ ಏತ ಅಗ್ಗಿಂಡಲ್ಲ ಬೀಡ ಕೆಂಪ ಬುಜಿ ಎತ್ತುಂಡು ಮಾರ ಗಂಧ ವಾಡ್ದಿನ ಪೆಲತಿರ ಅಗ್ಗಿದು ಬೀಡಗೆ ಅಂಚಿನ ಪುರ ಅವಸ್ಥೆ ಬಾಕ ಬೊಂಬೈದಕುಲ್ ಬರ್ಪುನು 10-15 ವರ್ಷಗರ ಕುಟುಂಬದ ಭೂತಾನಗ ಅವಳು ಅವು ದಾದಾಂಡಲ್ಲ ತೋಜಿದ ವರ್ತನ ಮಾತ್ರ ಬರ್ಪಿನಿ ಆಕ್ಲೆಗೆ ಸಂಸ್ಕೃತಿ ಸಂಪ್ರದಾಯದ ನೆನಪೇಜ್ಜಿ ಮಾರ ದೈವ ಕೋಲ ಬನ್ಪಿನ ದಾಲ ಗೊತ್ತು ಕಾಮಿಡಿ ಅಂಚಿನ ಕತೆ ಮಾರ ಸೋಮಣ್ಣ ಇದಕ್ಕೆ ಎನ್ನ ವಿಷಯ ಗೊತ್ತುಂಟ ಮುರಾಣಿ ರಾಮಣ್ಣನ ಸಟ್ಟಿಡೊಂಜಿ ಮೆರವಣಿಗೆ ಹೋಯ್ ಜನ ಅಂದ್ ರಾಮನ ನಮ್ಮ ರಾಮ ಐತ ಬೋಡ ರೋಡ್ ಮೆರವಣಿಗೆ ಯಾನು ಬೊಟ್ಟೊಂದುಲ್ಲ ಭಾರಿ ಇಂಟ್ರೆಸ್ಟ್ ಪೂರಾ ಬ್ಲಾಕ್ ಪೂರಾ ರೋಡ್ ಬ್ಲಾಕ್ ಓರಿ ಬೈಕ್ ದೆ ಎನ್ನ ಬಿರೋಡ್ ಉಂಟದು ಪಿ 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 ಮಾರ್ವಾದು ಪಿ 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 ಎದು ಬೆಚ್ಚಡ್ ದಾಳವಲ್ಲ ಒಂಜೆ ತಿರ್ಕಂಜ ತೂಯಿನೇ ಥಟ್ ಡೋಲು ಬೈಕ್ ದಾನ ಕೈಟ್ ಕೋಲು ಎನ್ನ ಕೈಟ್ ಬೋಡ ಬೈಕ್ ದ ಬಿರೋಡ್ ಬಲಿಪು ತಿಕ್ಕಂಡ ಡೋಲ್ ತಿಕ್ಕಂಡ ನೆರಡೆ ಇಂಚಿನ ರಾಮಣ್ಣ ಇವನ ಗಮನ ಕೆಪಿ ಎಂಚ ಪುಡಾಯಿನಿ ನಿನ್ನ ಕೆಪಿ ಎಂಚ ಪುಡಾಯಿನಿಯಾ ಕೆಪಿ ಕೆಪಿ ಅವು ಬುಡೇದಿ ಏನ ಬರ್ತಿದೆ ಗಿಫ್ಟ್ ಕೊರ್ನಿ ಎಂಚಿನ ಟಿಕ್ಕಿ ವಾ ಬಿರ್ಕಿ ಆ ಟಿಕ್ಕಿಗೆ ನತ್ತು ನಿನ್ನ ಕೆಪಿ ಎಂಚ ಪುಡಾಯಿನಿ ಮಾರ್ರ ಕೆಪಿ ಕೆಪಿ ಎಂಚ ಪುಡಾಯಿನಿ ಕೆಪಿ ಮಾರ್ರ ಈ ಎಂಚಿನ ಪನ್ಪಿನಿ ಅವು ಸಾಬುನ್ಲ ಪೋಪುಂಡು ನಲ್ಲಿದ ನೀರ್ಲ ಪೋಪುಂಡು ಅಂತ ಇರ್ನ ತಾಲ್ಜ ದಾದಾ ಕೂಜಾಲಿ ಪೂಜಾಲತ್ತು ತಾಳ್ದಿನಿ ಮಾಡಲು ಮಂಡ ಸಮಾಜ ನಿನ್ನ ಕೆಪಿ ಪುಡಾಯಿನಂಚ ಕೆಪಿ ಪುಡಾಯಿನಂಚ ಅವ್ವ ಕೆಬಿ ಬುಡಾಯಿನತ್ತಿ ಖದೋನಿ ಬುಡಾಯಿನಿ ಆಯ್ತು ಒಂಜಿ ಬಾರಿ ಮಲ್ಲ ಕತೆ ಕತೆ
ಎಂಕಲ ಊರುಡು ಹಾ. ನಾಗಮಂಡಲ ಇತ್ತಿಂದು ಆಹಾ. ಹಾ ಅಂಚ 4 ದಿನ ಅನ್ನ ಸಂತರ್ಪಣೆ ಸಮ ಉಂತಾಡು ಆ? ಸಮ ಉಂತಾಡು ಆ? ಅಂಚ 4 ದಿನ ಅನ್ನ ಸಂತರ್ಪಣೆ ಗೊತ್ತಾಂಡ ಆಹಾ. ಅವಳು ಯಾನು ಬಲಸೆರೆ ಹೋಯ್ನಿ ಎಂಕ್ ಬಲಸ್ ಸಾಕಾದು ಎಂಕ್ ಅಡಿಯಾಗಿ ನಿದ್ರೆ ಬತ್ತಿಲಕ್ಕ ಯಾನು ಸೀದಾ ಹೋಯ್ನಿ ಮೈದಾನೋಡು ಜೆತ್ತಿನೇ ತಟ್ಟಿ ನಮ್ಮ ಕದನಿ ಉಡುಪಿನ ಸಾಯ್ಬೇರೆ ಅವಳೆ ಕದನಿ ರೀತಿನಿ ಅವು ಕುಡಾದಿನೇ ಗೊತ್ತಾಯಿದೆ ಅಂಕ ಯಾನು ಲಕು ತೂಪೆ ಎನ್ನ ಕೆಬಿ ಗುಯ್ ಅನ್ನೊಂದುಂಡು ದಾದ ಪಂಪರಿ ಐವೇಡ್ ಬಕ್ಕಾರು ಸಾಯ್ಬೇರ್ ದೀತಿ ನಾ ಕದನಿ ಒಂದಿಲ ಪುಡಾದಿಜಿ ಪೂರ ಟುಸ್ಸೆ ಟುಸ್ಸು ಕರ್ಮ 5 ಕಮ್ಮನ ಪುಡಾದುಂಡು ಆ ಜನ ಬುಡ್ತಿನ ಕದನಿನ ಸೌಂಡು ಮೇಗ ಕೇಂದಿನೆ ಆಟ ಸಮಾಜ ದಿನ ಒಂಜಿ ಪನ್ನಾಗ ನಿಕ್ಲೆಗ್ ಪನ್ನಾಗ ಅಂತ ಆಲೋಚನೆ ಅನ್ಪೋಡ್ಮೆ ಎಂಚಿನಾಕ್ಲೇನ್ ಬರಲ್ಲ ಎತ್ತ ಬತ್ತಂಡ ಆಪುಂಡ ಸಾಯ್ಕೋತಿನ ಕಾಲ್ ಬೈದಿನ ಬೇ ಏರ ನಿನ್ನ ಅಮ್ಮಗೆ ಬಟ್ಟು ನೈ ಸಂತೆ ಆಯ್ ನಮ್ಮ ಕೊಟ್ಟಿ ನೀರೇ ಕೊಟ್ಟಿ ಎಂಕ್ ವಾದ್ಯದ ಅಂದಾಜ ಒಂಜಿ ವಾದ್ಯದ ಸೌಂಡ್ ಕೇಳಿಗೆ ಉಡ್ಲೆ ಬೊಟ್ಟುನೆ ನಮ್ಮ ಕಾಲ್ ಬೈದಿನಿ ಹಲೋ ಅಂದಂದು ಯಾನೆ ವಾದ್ಯರು ಎಂತ ಅಂದ ಯಾನ ಮೂಲು ಬೆಜಂಟಿದಲ್ಪ ಬೈದೆ ಅಂದಂದು ಮಸ್ತ್ ಜನ ಒಳ್ಳೆ ಮೂಲಂಜಿ ಫಂಕ್ಷನ್ ಉಂಡು ಎರ ಪೊಣ್ಣಾಗ ನಿಶ್ಚಯ ಆತನಿಗೆ ಅಂಚಾಲು ಊದರ ಟ್ರಾಲ್ಗಲ್ಲೇ ಇದ್ದಲ್ಲ ಬೆಜಂಟಿ ಬೆಜಂಟಿಯ ಅವೇ ಅಂಟು ಒವ್ವಂಡಲ್ಲ ಅಂಟು ಮಸ್ತ್ ಜನ ನೆಟ್ಟೆನೆ ನೇಲೊಂದು ಉಪ್ಪಿರು ಒವ್ವ ಅಂಟು ಉಂಡು ಅಂದಂದು ಈ ಇಡೆಗೆ ಬಲ್ಲಿ ಬರ್ಬೇಡ ಎಂಚ ಎನ್ನ ಒಂಜಿ ಊದುನ ಫೋಟೋ ಓಡ ಪಕ್ಕ ಕಡಬರು ಇರ್ತೇನೆ ಡಬೆ ಎನ್ನೊಂಜಿ ವಾದ್ಯ ಊದುನ ಫೋಟೋ ಓಡಿಗೆ ಒಂಜಿ ದೆತ್ತದ ಕಡಬುರ್ಗ ಅವ ಯಾನು ಊದಿಲ್ಲ ಕಾಣ್ ಎತ್ತಿನ ಹೆಜಿನ ಅವಳೊಂಜಿ ಫಟ ಎತ್ತ ಕಡಪುರ ಅಂತ ಬಂದ್ ಮಾಡಿ ಫಟ ಎತ್ತಂದಿಲ್ಲ ನೀ ಸಾವ ನಿನ್ನ ಯಾನು ಫೋಟೋ ತೆಪ್ಪರ ನಿ ಪ್ಯಾನಲ್ ತೆಪ್ಪರ ಬಂಡಲ ಬೇ ಎಂಟಿ ಸಾವಿರ ಬೆಚ್ಚ ಫೋಟೋ ನನ್ನ ಇಂಚ ಕಡಬುರು ಸೈತು ಮಾಡು ಉಲಾಯ್ದಿಲ್ಲ ಸರಿ ಆಂಡತ್ತೆ ರೆಡಿ ಅತ್ತಿ ಊದುವ ಏರ್ ಅರ್ನನ ಎಂಗೇಜ್ಮೆಂಟ್ ತೋರದರ್ನ ಬರೀತಿ ಆವಾ ಎಂಗ್ಲೆ ಕಾಸು ಬೋಣ ಅದಕ್ಕೆ ನಾನು ಎತ್ತಿನ ಒಂಚೂರು ಇಂಚೆ ತೂದು ಬಟ್ಟು ಮಾರ ಇಂಚೆ ಹೆಂಗ ಸಾಂಚ ಮತ್ತೆ ಅತ್ಯ ಮಕ್ಕಳು ಖಾಲಿ ವಾದ್ಯದಾಕ್ಲೇನ್ ಬಂತಿನತ್ತು ಡ್ಯಾನ್ಸ್ ಉಂಡು ತಾದೇ ಟಚ್ಚಲಿ ಏನು ಇದೆ ದಾರಿ ಕಾಣದಾಗಿದೆ ರಾಘವೇಂದ್ರನೇ ಬೆಳಕ ದಾದಿ ಯಾನಿತ ಡ್ಯಾನ್ಸರ ಅವು ದಾದೆ ಗೊತ್ತುಂಡೆ ನೀನಂತೂ ನಾ ಕ್ಯಾನ್ಸರ್ದಲ್ಲ ಕತ್ತೋಜು ಅವು ದಾದೆ ಗೊತ್ತುಂಡೆ ಯಾನು ಬೊಂಬೆದ ಸೆಟ್ ಉಡುಪ್ಪುನತ ಅಂಚ ನಿಕ್ಲ ವಾದಕ್ಕೆ ಎಂದೆಂಗ ಮೈ ವಾಲಿ ನೀವು ಎಂಚಿನ ಡಿಫರೆಂಟ್ ಸೆಟ್ ಮಾರ ದಿ ಯಾನಿರ್ ಗೊತ್ತೈತಾ ಇಜ್ಜಿ ಯಾನಿ ಐತೆ ಫೋನ್ ಮಲ್ತೀನಿ ಮದಿ ಮೇತ ಯಾನೆ ಅಂಚ ಇಂಕೊಂಚ ಮದಿ ಯಪ್ಪಾ ಅತ್ತಿ ಹೌದಾದಿ ಅವು ಟಿವಿಗೆ ಮಾಡ್ದ ಮಿತ್ತಿಕ್ಕವನ ಆಂಟನ ಏರಿಯಲ್ ಏರಿಯಲ್ ಎಂಚ ಏರಿಯಲ್ ಅತ್ತಪ್ಪ ಸರ್ಪು ಅರ್ಧವನ ಅಂಚತ್ತಿ ಸಮ ಪತ್ಲೆಗೆ ಇದಕ್ಕೆ ಎಣ್ಣೆ ಬೈಪೋಲತ್ತ ನೆಕ್ ಎಣ್ಣೆ ಹತ್ತು ಕುಸಲ್ ಬರ್ತೀನಿ ಮಂಡ ಸಮಾಜ ಅಂದಿನ ಅವು ಫಿನೈಲ್ ಫಿನೈಲ್ ಹತ್ತು ಎಂಕಿನ
ಒಂದು ಈಗಿನ ಎನ್ನ ವೈపు ದೊಂದಿ ಅಂದು ಅವು ಸೆಕ್ಸ್ ಫೋನ್ ಸೆಕ್ಸ್ ಫೋನು ತೈತು వచ్చినాయా సెక్స్ ఫోన్ అత్తంబే సాక్సోఫోన్ అవు బేత ఇందు వాద్య ವಾದ್ಯ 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 ఎంగ బన్ని ఎన్నేమైపునా ಫಿನೇಲ್ 1 in 2 2 in 1 2 in 1 ಇಂದು ಅತ್ತು నేను సమాతులకి ఎందు 2 in 1 నీకు జూలిదలక తోచున బావలి ಯಬ್ಬಾ ಆಜನೆ ಹೊರ ಇಂಚ ಬೆಂಡ ಅದುಂತುನು ಆ ಜನಕ್ಕೆ ಡೋಲ್ ಪಟ್ಟದು ಅಭ್ಯಾಸ ಅದು ಒಂಜಿ ಮೆಟ್ಟು ಬೆಂಡ ಅದೇ ಹೋತು ಇತ್ತೆ ಓಲ್ ಬೋಂಡಲ್ಲ ಉಂತು ನಿಂಚೇನೆ ಇಂಚೇನೆ ಆಕ್ಷನ್ ನಿದ್ರೆಡು ಜೈದಿನ ಉಲ್ಲ ಇಂದುವೇ ಆಕ್ಷನ್ ಪೂರ ಸೈಯಾಡು ಮೊರನಿ ಬಸ್ಸು ಹೋತೀನಿ ಕಂಡಕ್ಟರ್ ಟಿಕೆಟ್ ತೆತ್ತೊಂಡ್ರತ್ತೆ ಟಿಕೆಟ್ ఉంది ಈಜಂತ ಸಿಗ್ನಲ್ ಆಯ್ ಬೆಚ್ಚಡು ಒಂಜೆ ದೀತಿನ ಬೊಕ್ಕ ಗೊತ್ತು ಈ ಜನ ಡೋಲ್ ಬಟ್ಟುನ ಜನ ಅಂದ್ ಈ ಜನ ಎಲ್ಲೆಡೆ ಡೋಲ್ ಬಟ್ಟರ ಸುರುಮಂದ ನತಿ ಯಾರು ಬಾರಿ ಎಲ್ಲಿಡೆ ಎನ್ನ ಅಮ್ಮೇರು ಬಾರಿ ಬಲ್ಲ ಬ್ಯಾಂಡ್ ದಾರ ಅಂಚೆ ಯಾನು ಆರು ಬ್ಯಾಂಡ್ ಒಟ್ಟಲ್ ಪೋ ತೂಬುನಿ ಅಂಚ ಅವಳು ತೂಬುನು ಇಲ್ಲಲ್ ಮತ್ತೆ ಸಮ ಬಾರಿಸಾವ್ ಓಟೆ ಮುಟ್ಟ ಬಾರಿಸಾದೇರ್ ಬಣ್ಣಗ ಇಲ್ಲಾಡು ಬತ್ತದ ಕರಬಿಸಲೆಗ್ಲ ಬೊಟ್ಟು ಲಾಸ್ಟ್ಗೆ ಮೆರ್ನ ಅಮ್ಮ ಬತ್ತದ ಇಲ್ಲಾಡು ಸರಿ ಬೊಟ್ಟುದು ಆನಿ ಮೆರಗೆ ಚಲ್ಲ ಬುಟ್ಟಿನ ಬಲ್ಲಕೀರ್ನ ಪುದರ್ ಎನ್ನ ಬುದರ್ ಬೆದ್ರ ಸೋಮನಾಥಿ ಬಿದ್ರ ಸೋಮನಾಥಿ ಬುಕ ಕದ್ರಿದ ಆರ್ ಬೇತೇನಾತಿ ಯಾನು ಬೆದ್ರದ ಅತ್ತ ನಿಕು ಸೀಸನ್ ಬೊಟ್ಟು ವರತ ಬುಕ ಅನ್ಸೀಸನ್ಡ್ ಮೇನ್ ಬೊಟ್ಟವನು ಆಡ ಚಾಟಿಡ್ ಹಾಕವನು ಆಯ್ಡ ಪಲ್ಲ ಗಾನ ಪುದರ್ ಆದ ಮುದರ ಜಿಂಕ್ ಚಿಕ್ಕ ಜಗ್ಗೆ ಜಿಂಕ್ ಚಕ್ಕ ಜಗ್ಗೆ ಹೌದಾ ಈ ಹೌದಾ ಬಂದ ಆನ ಕೈಟಿ ಎಂಚಿನೇ ಸಾಮಾನು ಪಡು ಆ ಪಂದಾನ್ ದೇವ್ಡು ಪೂಜೆ ಇದು రెండు ಭಾಸ್ಕರೇ ಬ್ಯಾಂಡ್ ದ ಯಪ್ಪೋ ದಾದಿ ಇದು ಉಂಗಿಲ ಅವು ಕರೆಕ್ಟ್ ಗೆಂಡ ಒಂಜಿ ಉಚ್ಚು ಬತ್ತು ನಕ್ಲೆಡೊಪ್ಪುಂಡು ಒಂಜಿ ವಾದ್ಯ ತಕ್ಲೆಡೊಪ್ಪುಂಡು ಉಚ್ಚು ನಲಿಪೇರ್ಲ ಉಂಗಿಲ ರಾಸಿ ಬೋಡು ವಾದ್ಯ ಉರಿಪೇರ್ಲ ಉಂಗಿಲ ಬೋಡು ಅವೊಂಜಿ ಅಟ್ರಾಕ್ಷನ್ ಎಂಕೊಂಜಿ ಕೊರ್ಲೆ ನಿಕ್ಕೊಂಜಿ ಕೊರ್ರೆ ನಿನ್ನ ಎಂಗೇಜ್ಮೆಂಟ್ ಯಾನಪಿನ ಅವು ಸೈಯಡು ತುಲೆ ಯಾನು ಮಸ್ತ್ ಸ್ಟ್ರಿಕ್ಟ್ ಗೊತ್ತಂಡಿ ಎಲ್ಲೆಂಜಿನ ಮದ್ಮೆ ದಾನಿ ನಿಕ್ಕುಲು ಎಂಚ ವಾದ್ಯ ಊದೋರ್ ಪಂಜಂಗ್ ಚೆಕ್ ಮಲ್ಪೋಡು ಆತ ಶುರು ಮಾಡ್ಬೇಕಂತ ರೆಡಿ 1 2 3 ಅಮ್ಮೇರೆ ಅನ್ನೆರೆ ವಾದ್ಯನ್ನ ಮದ್ಮೆಗ್ ಮರಣಗತ್ತು ಆಂಡ್ ಇಚ್ಚ ಮದ್ಮೆದ ಬಾರಿಸವ ಅವು ತತ್ತೀನಿ ಅಂತ ಮ್ಯಾನ ತೂನಗ ಮರಣಾರ್ಗ ಹಾಪುಂಡ ಮದ್ಮೆಗ ಹಾಪುಂಡ ಗೊತ್ತು ರೆಡಿ 1 ಒಂಚೂರು ಇಂಚೆದುಳ ಸಂತೆ ಅತ್ತಿ ಈತ ಪೋರ್ಲಿದ ಡ್ರೆಸ್ ಬಾಡ್ದಾರೆ ಕಿತ್ಕಿಲ್ ಬಿತ್ ಮಲ್ಪ್ಲೆ ಇದು ರಡ್ಡು ಕಿತ್ಕಿಲ್ ಅಡಿಂದ ಅದ ಈತ ಪರಿದೀನಿ ಅವು ಪರಿದೀನಿ ದಾದ ಬಂಡ ಸೆಕೆಟ್ ಟೈಮ್ ಸೀಸನ್ ಸೆಕೆಟ್ ತಡರೆ ಅಂಚ ಕಿದಿಕಿಲ್ ದಡಿಟ್ರೆ ರಡ್ಡು ಕಂಡಿದೀತೀನಿ ಉರ್ತು ದಿಜಿನ ಅರೆಂಚು ಇತ್ತೆ ಸೆಕೆಕ ಕಂಡಿದೀತೀನಿ ಪಾಪ ಆ ಜನ ಈತು ತಂಗಿ ಪಾಡ್ದು ಐಕ ಸೆಕೆ ಪೂಜಾ ಇರಿಗ ಬಂಗಾ ಪೂಜಾ ಇರಿಗ ಅರಂಚುಜಾ ಅರಂಚುಲು ಬುಗ ಮಾರ್ಲು ಇಂದ ಪತ್ತೋಣ ಅದಿ ಯಬಾ ಏ ಇತಾ ಕೈಟ್ ಉರ್ದು ನಗ ಅರಂಚುಜಾ ಅರಂಚುಲು ದಾದ ಅಲ್ಪುನು ಇಂದ ವೈಪುವ ಸಾಯ್ತು ಓಚಿನ ಮತ್ತೆ ಓಡಿ ತುಕಿ ಇಂದ ಪತ್ತೋಣ ಸನ್ನಿ ಮೀಟು ಒಂಜಿ ಸಾಮೂಹಿಕ ಅತ್ಯಾಚಾರ ಮಂತಿಲ್ಲ ಅತ್ತಿ ಈ ಶೈಲಿ
ಆ ಜನ ಕರೆಚುಜಾ ಕಾಣದ ಕಡಲಿಗೆ ಅಂಬಲಿಸಿದೆ ಮನ ಮನ ಓ ಪುನಃ ಉಂಟು ಚಟ್ಟಿ ಮಾಡ್ಬೋದು ಇದ್ದಾಳ್ತೀಯ ಮಾತಾಡು ಮಾರು ಬೇಜಾರು ಕತ್ತದಾರಿ ಬಾವೇಜಿ ಮನ ಮನ ಅಂದು ದೇ ತುಲೆ ಯಾನು ಮಸ್ತ್ ಸ್ಟ್ರಿಕ್ಟ್ ಈ ತೂನಗನೆ ಗೊತ್ತಪ್ಪ ಮಸ್ತ್ ಸ್ಟ್ರಿಕ್ಟ್ ಇಂದು ಪೋಲ್ಗು ದಾದನ ತಿಕ್ಕ ಒಂದು ವೈದ್ಯ ಅಣ್ಣರ್ಕಲ್ಲಿ ಸಮ ತೂಂಡ ಅನರ್ಕಲ್ಲಿದಲ್ಲ ಕಂಡೆ ತೋಜ್ವಿ ಅಣ್ಣರ್ಕಲ್ಲಿ ಬಂಡ ಅತ್ತಿ ಯಾನು ತಾರಿದ ಕಲ್ಲಿ ಕೇಂದೆ ಬೊಕ ಬಾರದ ಕಲ್ಲಿನ ಕೇಂದೆ ನಿನ್ನ ಅಣ್ಣರ್ಕಲ್ಲಿ ಅನರ್ಕಲ್ಲಿ ಬಂಡ ದಾಲಿ ಮೇದ ಕಲಿ ನಿನ್ನ ಕರ್ಮ ಏಸದು ಬನ್ನಿ ಐಕು ರಿಪೇರ್ ಅಪ್ಪ ತುಲಿ ಯಾನು ಮಸ್ತ್ ಸ್ಟ್ರಿಕ್ಟ್ ಎಳ್ಳೆಂಜೆ ನಮ್ಮದ್ಮೆ ವಾದೆ ನಿಕ್ಲೆ ಫಿಕ್ಸ್ ಆಡ್ ಆಡತ್ತ ತೂ ಬೊಕ್ಕ ಮೇನ್ ಪಾಯಿಂಟ್ ಬಂಡ ಎಂಕು ಸುರು ಮದ್ಮೆ ಪುನಿ ಮಾತೆರಗಲ ಸುರು ಮದ್ಮೆ ಆಪಿನ ಅಕೇರಿಗೆ ಮರಣ ಆಪಿನ ಅಂಚತ್ತಿ ತುಲೆ ಎಂಕಲ ಗಾಂಡ್ ಗರ್ತುಡು ಮದ್ಮೆ ಆಪಿನಿ ಮಸ್ತ್ ಗೆಸ್ಟಸ್ ನಕ್ಲು ಬರ್ಪೇರೆ ಲೈಕ್ ಯಡಿಯೂರಪ್ಪ ಲಿಂಗಪ್ಪ ಆರಂಬೇರು ರಾಮಾನಂದರ್ ಆರಂಬೇರು ಲಕ್ಷ್ಮಣರು ಭರತ್ ಶೆಟ್ಟಿ ಆರಂಬೇರು ಆರು ಮೇರ್ ಪೂರ ಬಿಡ್ತೀನಿ ನಾವು ನಿನ್ನ ಅಮ್ಮೇರ ಮೇನ್ ವ್ಯಕ್ತಿ ಪನೀರ್ ಈತ ಜನ ಬರ್ಪೇರ ಇಜ್ಜಪ್ಪ ಆಕ್ಲಿ ನನ್ನ ಪನೋಡಾತ್ರಿ ಬಗಲ್ಯ ಹತ್ತಿ ಊದು ಇರ್ನ ತುಟಿದಾನೆ ಬೋಲ್ದಾತೀನಿ ಊದು ದೆಡ್ಡೆ ಕಾಸು ಮಲ್ತಾರ ಅಂದ್ ಅಂದ್ಮೆ ಊದುದು ತುಟ್ಟಿ ಬೊಲ್ದು ಮಂತಿನೇತೆ ಎನ್ನ ನಾಲ್ ಪೊಂಜೋಕ್ಲೇನು ಎಡ್ಡ ಕಡೆಗೆ ಮದ್ವೆ ಮನ್ಸು ಕೊರಿಯೆ ಊದು ನೆನ್ ತೂದು ತೊಟ್ಟಿ ಬೊಲ್ದಾತನದು ಮಕ್ಕರ ಅನ್ಪನಮ್ಮ ಊದುನೆ ತಪ್ಪಿರವಡು ಎತ್ತ ಬಂಗೊಂಡು ಗೊತ್ತುಂಡ నేను ಅಭ್ಯಾಸ ಮಂತದು ಕಲ್ತದು ಊದುದು ಎಡ್ಡ ಕೋಡಿಗೆ ಮದ್ವೆ ಮಂತು ಕೊಡ್ತಾ ಪೊಂಜೋಕ್ಲೇನು ಇಲ್ಲಡ ದೀಪುನ ಕುಂಟುಡು ಗೆಂಡ ಕಟ್ಟೋಲ್ಲಕ ಗೊತ್ತಾಡತ್ತ ಒಂಜಿ 18 ವರ್ಷ ಜಿಂಜಿದು ಬಣ್ಣಗ ಹಾಕ್ಲೇನು ಇಲ್ಲಡ್ದು ಪಿದೆ ಪಾಡೋಡಾಂಡ ಎಡ್ಡ ಕಡೆತ ಆನನ್ ಪುದು ಮದ್ವೆ ಮನ್ ಕೊಡಾಂಡ ಇಡೆ ಮುಟ ಬರ್ಪುಣ್ಮೆ ನಿಕ್ಲೆಗೆ ಪೊಂಜೋಕ್ಲನ ಬಂಗ ಗೊತ್ತುಂಡಮೆ ಪೊಂಜೋಕ್ಲೇನ ಪುಟ್ಟ ದಿನಕ್ಲೇನ ಬಂಗ ಗೊತ್ತುಂಡಮೆ ಆತ ಬುಡು ಆ ಸೀಸನ್ ಊದುವ ಸೀಸನ್ ಇಜ್ಜಂದಿನ ಪಕ್ಕ ಬೆನ್ನಿದ ಬೆನ್ಪ ಕೆಲವರ ಇತ್ತೆ ಎಂಜನ ಸೌಂಡ್ ಬರವೈದುಂಡು ಡಿಜೆ ಬೋಜೆ ಬಂದು ತುಂಬು ಮಧುರಂಗಿದಾನಿಲ್ಲ ಎಂಕ್ಲೆಲ್ಲ ತೊಂದುತ್ತೇರು ಇತ್ತೆ ಡಿಜೆ ಬತ್ತದು ಅಲ್ಪ ಎಂಕ್ಲೆನ ವಾದ್ಯಗ ಬೆಲೆ ಇಚ್ಚಂದಿಲ್ಲ ಕಾದು ಬೋತುರ್ಮೆ ಅಂಡಲ ಒಂಚಿನನೆ ಬನ್ ಎಂಕುಲು ಮೈಲಿನ ಕುಲ್ಮೆ ಊದಿನೆಟ್ ದೇವಸ್ಥಾನದ ಜಾತ್ರೆದ ಬಲಿ ಬಿದರ್ನಗಲ್ಲ ಎಂಕುಲ್ ಬೋಡು ಎಡ್ಡ ಕಾರ್ಯನಗಲ್ಲ ಎಂಕುಲ್ ಬೋಡು ವಾದ್ಯದಕ್ಲೇನು ಚಲ್ಲು ಮಂತದು ಬಾತೆರೊಚ್ಚವ ಬೇಜಾರಂಡ್ ಮಾರು ಎಂಕ್ಲೆ ಬೇಜಾರಂಡು ಅಲ್ಲಕ ನಿನ್ನ ಮದ್ಮೇಪ ಪನ್ನಿ ಪೂರಾ ಬಂಡ ಮದ್ಮೇಪ ಅಂದು ಬಂತು ಜತ್ತ ಮದ್ಮೇಟತಿ ಫೆಬ್ರವರಿ 30 ಎಂಚ ಫೆಬ್ರವರಿ 30 ವಾ ಭಾಸ್ಕರ ದಾದೆ ಸವಣ್ಣ ಯಾಕಾಡ್ ದಿಂಚಿ ಬಾರಿ ಸವಂದಿತ್ತ ಅಂದು. ಇತ್ತೊಂಜಿ ಎಡ್ಡ ಪೀಸ್ ತಿಕ್ಕದಿನ ಬಾರಿ ಸವನ ಉಂಡ ಒಂಚೂರು ಇಡಬಲ್ಲ ಸನ್ಮಾನ ಇದು ಮದ್ಮೆ ಫೆಬ್ರವರಿ 30 ರೂಪಿಂದ ಅದ ಕೊರುಂಬೆ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಕಾಣದ ಕಡಲಿಗೆ ಓಕೆ ಸೊ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ಗೋ ಹಿಲ್ ಸಾಕ್ಷಿ ದಕ್ಕಲು ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಫಾರ್ ದ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ನನ್ನ ನಿಕುಲು ವಾವಾ ಮೂಲೆಗೆ ವಾವಾ ಕೋಡಿಗೆ ಬೋಪರ್ ಅಂತ ಗೊತ್ತು ಕಾನ್ಸೆಪ್ಟ್ ನಾಡೊಂದು ಇತ್ತ ಪೋದು ಈ ಬ್ಯಾಂಡ್ ಸೆಟ್ ದಕ್ಕಲು ಒಂಜಿ ಕಾನ್ಸೆಪ್ಟ್ ದಿಗದನು ಐತ ನಮ್ಮ ಶೋಭನ್ ನಡಕೇನ್ಗ ಸೊ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ದಾದಾ ಆನಂದ್ ಬಂದ ಶೋಭರಾಜ್ ಪೌರ್ ಪನ್ನೆ ಸರ್ ನಮಸ್ತೆ ಟ್ರಂಪೆಟ್ ಧರ್ನ ಬುಧರಿಂಚ ದೀಪಕ್ ರಾಜ್ ಥ್ಯಾಂಕ್ ಯು ಅಣ್ಣ ಸುರು ಬತ್ತಿಗುಳ್ಳೆ ಟ್ರಂಪೆಟ್ ಬತ್ತೋತಾರೆ ಹೆಂಗ್ ಮಸ್ತ್ ರಿಲೇಟ್ ಆಪುಂಡು ಸದ್ಯದ ಪರಿಸ್ಥಿತಿ ಅವ್ರ ಬಾರ್ಸಲೆ ಆಪುಣ ಅವಲ್ ಬಾರಿ ಸವ್ ನಾರ್ಮೂಲ್ ಬುಲ್ಲೆ ಥ್ಯಾಂಕ್ ಯು ಲ್ಯಾಕಿತ್ತು ಕಾನ್ಸೆಪ್ಟ್ ವೈಸ್ ಲ್ಯಾಕಿತ್ತು ಬಹುಶಃ ಇಂದು ವೇದಿಕೆ ನಂದು ಹೆಂಗೆ ಗೊತ್ತುಜಿ ಓವರಾಲ್ ಒಂಜಿ ಮೆಸೇಜ್ ಇತ್ತು ನಾ ಬೂಲ್ಯಗೋರ್ನಾಗ ಇಂಜಿನ ಬೀಡದ ಮತ್ತೆ ಇನ್ನೊಂದು ಬಂಡರು ಓವರಾಲ್ 4 ಜಂತಲ್ಲ ಪರ್ಫಾರ್ಮೆನ್ಸ್ ವೈಸ್ ಸೂಪರ್ ಇತ್ತುಂಡು ಅರ್ನ ಕೆಪಿಗೆ ನಂದರ್ನ ನಿಕ್ಲೆಗೆ ಬಹುಶಃ ಒಂಜಿ
ಕೋಆರ್ಡಿನೇಷನ್ ಕರೆಕ್ಟ್ ಇತ್ತು ನಂದು ಎನ್ವೇನ್ ಎನಿವೇಸ್ ಆಲ್ ದಿ ಬೆಸ್ಟ್ ಫ್ಯೂಚರ್ ಅಟ್ ಎಪರ್ಟ್ ಓಕೆ ದಾದನ ಒಂಜಿ ಕೋ ಇನ್ಸಿಡೆನ್ಸ್ ನಾಯಕನ ಮನೆಗೆ ಇನಿದ ಕಾನ್ಸೆಪ್ಟ್ ನಿಗುಲ್ ನೂಲ ಪೆಪ್ಪರ ಪೆರ ರಿಲೇಟ್ ಮಲ್ದಾರ್ ಸೊ ಶೋಭರಾಜ್ ಬಾವುರ್ಲ ಬೈದಾರ್ ಸೊ ಅಂಚಾದ ಬಾರಿ ಒಂಜಿ ಕನೆಕ್ಷನ್ ಅಂಡ್ ವಾವ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಶೋಭರಾಜ್ ಆ್ಯಂಡ್ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಶಶಿರಾಜ್ ಕಾವೂರ್ ಬಾರಿ ಕನ್ಫ್ಯೂಷನ್ ಆಪುನ್ ಪುದರ್ ಯಾಕಂದ್ರೆ ಅರ್ನ ಪುದರ್ ರಾವ್ ಪಂಟೆವರ ಅಂದಾರ್ ಹಿರೇ ಕಡೆ ಕಡೆ ಇಂಟ್ರೊಡ್ಯೂಸ್ ಮಾಡೋಣ ಬಂದ ಶೋಭರಾಜ್ ರಾವ್ ಬಾವೂರ್ ಶಶಿರಾಜ್ ರಾವ್ ಕಾವೂರ್ ನಿಗುಲ್ ಒಟ್ಟೊಟ್ಟಿಗೆ ಆತಾರ ರಾವ್ ಕಂತದ ಬೇರೆ ಕೊರಿಯನ್ ಕೊರಿಯಾರ ದೀಪಕ್ ಸೂಪರ್ ಕಾನ್ಸೆಪ್ಟ್ ಭಾರಿ ಖುಷಿ ಅಂಡ್ ನಿಖಲ್ನ ಪ್ರತಿ ಒಂಜಿ ಕಾನ್ಸೆಪ್ಟ್ಲ ಪ್ರತಿ ಒಂಜಿ ಪ್ರದರ್ಶನಕ್ಕೆ ನಿಖಲ ಎಡ್ಡೆ ಸೃಜನಶೀಲ ಕ್ರಿಯೇಟಿವ್ ಕಾನ್ಸೆಪ್ಟ್ ಕೊರೊಂದುಲ್ಲರು ಇನ್ನು 4 ಜನಕ್ಲ ಒಂಜಿ ಸಮಾನ ಒಂಜಿ ಎಂದು ಕೊಡ್ತಾರೆ ಇಂಚಿನ ವೇಷಭೂಷಣ ಕಾಸ್ಟ್ಯೂಮ್ ಪೂರ ಸಮಾನ ಇತ್ತು ಬಟ್ ನಲ್ಲ ಒಂಚೂರು ಇರ ಬಾಂಬೆದ ಒಂದು ಪೂರ ಪಣ್ಣಗ ನಲ್ಲ ಕೌಂಟರ್ ಕೊರ್ಪರ ಮಣ್ಣದ ಕಾತೊಂದಿತ್ತೇನೆ ಬಾಂಬೆದ ನೀರು ಒರಿಯೇ ಬನಂದು ಪೋಯಾರು ಬಾಂಬೆದ ಟೀರ್ ಕತೆ ಪಣ್ಣಗ ನಲ್ಲ ಕೌಂಟರ್ ಕೊರ್ಪನ ಅವಕಾಶ ಇತ್ತು ಬೊಕ್ಕ ಅರ್ನ ಇಂಟ್ರೊಡಕ್ಷನ್ ಪ್ರತಿಯೊರ್ನ ಇಂಟ್ರೊಡಕ್ಷನ್ ಭಾರಿ ಖುಷಿ ಅಂಡ್ ಅರ್ನ ಆ ಟೋಪನ್ ಬೂರ್ನ ಅವಡು ಅತನ ಜಾರ್ನ ಅವಡು ಬೂರ್ನ ಜಾರ್ನ ಬರ ಭಾರಿ ಶೋಕ್ ಮಾಡ್ತಾರೆ 4 ಜನತಲ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಭಾರಿ ಪೊರ್ಲುದ ಒಂಜಿ ಪ್ರತಿಭಾನ್ವಿತ ತಂಡ ನಿಖಲ್ನ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಸೊ ಶಶಿ ಸರ್ ಭಾರಿ ಖುಷಿ ಅಂಡ್ ನಿಖಲ ಕಾನ್ಸೆಪ್ಟ್ ಲೆಟ್ ಸಿ ನಮ್ಮ ಮೈಮ್ ರಾಮದಾಸ್ ಸರ್ ದಾದ ಪನ್ ಪೇರು ತೂಕ ಸರ್ ವಿನಿತ್ ಹಾ ಈರ್ ಪಣ್ಲೆಕನೆ ಒಲ್ತೊಲ್ತಿರ್ಬೋದು ಒಂಚೆಂಚಿನ ಕಾನ್ಸೆಪ್ಟ್ ನಾಡೊಂದು ಬರ್ಪಾರ ಮಾರ ಏನು ಪಣ್ಲೆಕನೆ ಯಾಲ್ ಅವೇನೆ ಪನ್ಪೇನ್ ದಯಪಂಡ ಈತಿನಟ ಬೈದಿನ ಮೂಜಿ ಈ ಕಾನ್ಸೆಪ್ಟ್ಲ ಯಾನ್ ಮುಕ್ಲ ತೂತೆ ವೃತ್ತಿ ಆಧಾರಿತమైన ಸಾಮುದಾಯಿಕ ವೃತ್ತಿ ಉಂಡತೆ ಅವೇನು ಪತ್ತೊಂದೇ ಮುಕ್ಲು ಬೈದಿರಿ ಫಿಶರ್ಮ್ಯಾನ್ ಮೀನುಗಾರಿಕಾ ಜನಕುಲು ಕೃಷಿ ಸಮುದಾಯ ಇತ್ತೆ ವಾದ್ಯದ ಶೇರಿಗಾರ ಸಮುದಾಯ ಪತ್ತೊಂದು ಬೈದಿರಿ ಬಕ್ ಅವು ನಶಿಸೊಂದುಂಡು ಪನ್ಪುನೆಲ್ಲ ಭಾರಿ ಕಾಮಿಡಿದ ನೋಡುಂಟೆ ಬಹುಶಃ ಈ ವಾದ್ಯ ವಾದನ ಪತ್ತೊಂದು ಈ ಒಂಜಿ ಮೊಕ್ಕಲು ಹಿಡಿದು ಎಂಚಿನ ಕಾಮಿಡಿ ಮಾತ್ರ ಮಲ್ಪರೆ ಒಂಜಿ KBK ನಂದಿನ ಆ ಕ್ಯಾರೆಕ್ಟರ್ ಅವು ಭಾರಿ ಖುಷಿ ಆಗ ಅವು ಪೊಟ್ಟು ನಡುಟು ಬಹುಶಃ ನಮ್ಮ ನಡುಟು ಅವೇನು ಪೊಟ್ಟು ಒಂದಿತ್ತು ನಮ್ಮಕ್ಲ ಪೊಟ್ಟವು ಕೆಬಿ ಪೊಟ್ಟವು ನಮ್ಮ ಮಸ್ತ್ ಸರಿ ಪನ್ಪ ಬಹುಶಃ ಅವೇ ರೀತಿಯ ಒಂದು ಕ್ಯಾರೆಕ್ಟರ್ನ ಕಂತೊಂದು ಐಕ್ ಬೋಡಿತಿನ ಪೂರಕమైన ಕಾಮಿಡಿ ಮತ್ತು ಜಿಂಜೊಂದು ಬತ್ತೇರು ಐತೊಟ್ಟಿಗೆ ಅರ್ನ ತುಟಿ ಮಾತ ವಾದ್ಯ ಉರ್ಪುನ ಕೆಂತೂಲೆ ಅಕ್ಲ ಮೂಲ ಬೊಲ್ದುಪ್ಪು ಅವಿನಿಕಲು ಗಮನಿಸೇನ ಬಕ್ಕ ಅವೇನು ಕಂತಿನ ಬಕ್ಕ ಐತ ಅವೇನು ಪತ್ತೊಂದು ನಿಕ್ಕಲು ಕಡೆ ಕೊಂಚ ಮೆಸೇಜ್ ಕೊರಿಯರತ್ತೆ ಬಹುಶಃ ಇನಿ ಪಿಲಿವೆ ಅನಾರ್ಕಲ್ಲಿ ಪನ್ಪಿನ ಪೋದ ಆತನು ಇನ್ನು ಪಿಲಿವೇಶೋಡು ಮಾತ್ರ ಪೋನು ಟ್ರಂಪೆಟ್ ಬಹುಶಃ ಅವ್ಲ ಮೀನಿ ಇರ್ನ DJ ಬತ್ತನ ಬಂದಾಂಡ ಅವ್ಲ ಇನಿ ಇಂಚಿನ ಕಲಾವಿದರ್ನಕ್ಕೂ ತಿಕ್ಕೇರಿ ಕಲಾವಿದರ್ನಕ್ಕೂ ಕಮ್ಮಿ ಆತೇರಿ ಬಹುಶಃ ಅವೇನು ಆ ಮೆಸೇಜ್ ಕೊರ್ಪು ನೆನ್ನಿಕಲು ಕಾಮಿಡಿದ ಒಟ್ಟಿಗೆ ಕಂತಾರೆ ಭಾರಿ ಶೋಕ ಆತನು ಸೂಪರ್ ಎಸ್ ಸೂಪರ್ ಇದು ಆರು ಬೇತೆ ವೃತ್ತಿ ಅವನು ಪೂರ ಮಲ್ತೊಂದು ಪೋಯರು ನೀವು ಮಾತ್ರ ಅದಕ್ಕೆ ಭಾರಿ ಸುಲಭ ಬೊಕ್ಕ ಕೈತಲ ಆಯ್ನ ರಾಮ್ ಸರ್ ದಯಮ ನಾರ್ಲ ಶೇರಿಗಾರ ಅಂಚ ರಪ್ಪ ಉರ್ತೊಂದು ಪೋಲಿ ಕರೆಕ್ಟ್ ಅದೇ ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಮನೊಂದು ಸೊ ಇತ್ತ ಆಸ್ ಯೂಶುವಲ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಸೊ ಸುರುಕಾದ ಟು ಗಿವ್ ಅವೇ ದ ಅವಾರ್ಡ್ಸ್ ನಮ್ಮ ಕರೆಸ್ಪಾಂಡೆನ್ಸ್ ಆಫ್ ಬೆಸೆಂಟ್ ವುಮೆನ್ಸ್ ಕಾಲೇಜ್ ಅಂಚೆರೆ ಸೆಕ್ರೆಟರಿ WNES ದೇವಾನಂದ್ ಪೈ ದಯಮಲ್ತು ವೇದಿಕೆ ಮಿತ್ತು ಬರೋಣ ಬಂದು ವಿನಂತಿ ಮಾಡ್ತಂದ್ರೆ ಜೋರಾಯಿನ ಚಪ್ಪಾಳೆ ಸೊ ಅಂಚೆನೆ ವಿ ಹ್ಯಾವ್ Subraya Pai, Suchitra and Prabhat Theatre. Please ದಯಮಲ್ತು ವೇದಿಕೆ ಮಿತ್ತು ಬರೋಣ ಬಂದು ವಿನಂತಿ ಮಾಡ್ತಂದುಲ್ಲ and ಅಂಚೆನೆ ವಿ ಹ್ಯಾವ್ ಎಂಕಲ್ನ ಒಂಜಿ ಚಾರ್ಮಿಂಗ್ ಪರ್ಸನಾಲಿಟಿ ಎಂಕಲ್ನ V4 ನ್ಯೂಸ್ ದ ವೈಸ್ ಪ್ರೆಸಿಡೆಂಟ್ ಸೊ ಆರ್ ವೇದಿಕೆ ಮಿತ್ತು ಬರೋದುಲ್ಲೇರು ಆರ್ ನಮ್ಮ ಬೆಸೆಂಟ್ ಕಾಲೇಜ್ ದ ಓಲ್ಡ್ ಸ್ಟೂಡೆಂಟ್ ಸೊ ರೋಸ್ಲಿನ್ ಡೆಲಿಮಾ ವೆರಿ ಬ್ಯೂಟಿಫುಲ್ ವೈಸ್ ಪ್ರೆಸಿಡೆಂಟ್ ಆಫ್ V4 ನ್ಯೂಸ್. So can we have the awards please? So V4 News Season Award, cash 5,000. Bye sir, please. Arogya card. So ನಮ್ಮ ದೇವಾನಂದ್ ಪೈ ಸರ್ ಉಳ್ಳೇರು ಸರ್ ಸೊ ಇನ್ನಿದಿ ಇರನ ಕಾಲೇಜ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ರೌಂಡ್ಸ್ ಒಂದುಂಡು ಸೊ ದಾದಪಾನಿ ಯಾರು ಇಷ್ಟ ಮಲ್ಬಾರ್ ಸರ್ ಏನು ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ? CPL ಸೀಸನ್ 2 ಒಂದು ಸಮಾಜಗೂ ಒಂದು ಎಡ್ಡೆ ಸೂಚನೆ ಎಲ್ಲ ಕೊರೊಂದುಲ್ಲರೆ ಖಾಲಿ ಮನೋರಂಜನೆ ಹತ್ತು ಆಯ್ತ ಜೊತೆಗೆ ಆಯ್ತ ಒಟ್ಟಿಗೂ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಪಾಯರ ತುವಂದುಲ್ಲಾರೆ ಇಂಕ್ಲನ ಸಂಸ್ಕೃತಿನ ನಲ್ಲ ಎತ್ತರ ಕೊಂಡ್ಪೋಲೆ ಇಂಕ್ಲು ಮಾತ ನಿಕ್ಲನೊಟ್ಟಿಗುಲ್ಲ ಯಾನ್ ಮಾತೆರೆಗ್ಲ ಸಭಿಕೆರೆಗೆ ಏನೊಂದುಲ್ಲೆ ಒಂದು V4 ಟೆಲಿಕಾಸ್ಟ್ ಆನಾಗ ಇಂಕ್ಲು ಮಾತೆರ್ಲ ಸಹಕಾರ ಪೂರ ಜನ ಇನ್ ತೂವೋಡು ಬಂಡದೆ ಅನ್ನು ಪೂರೆಲ್ಲ ವಿನಂತಿ ಮಲ್ತೊಂದು ಮಾತೆರೆಗ್ಲ ಎನ್ನ ಸೊಲ್ಮೇಲು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್
a token of love, can we have the memento for Devanand Bhai? And thank you sir, thank you so much. Devanand Bhai sir, thank you so much. Subray sir, thank you so much. Thank you so much, Roslyn madam, and thank you so much team. Thank you so much.